ಹಾಯ್ ಯಾನ್ ನಿನಗೆಲೆಗ್ ಒಂಜಿ 5 ಮಿನಿಟ್ಸ್‌ಲ ಆಪಿನಂಚಿನ ಬ್ರೇಕ್‌ಫಾಸ್ಟ್‌ಲ ಮಲ್ಪೊಲಿ ಉಂದೆನ್ ಈವ್ನಿಂಗ್ ಸ್ನ್ಯಾಕ್ಸ್ ಆದುಲ ಮಲ್ಪೊಲಿ. ಈಸಿ ಮೆಥಡ್‌ಡ್ ಕ್ವಿಕ್ ಆದ್ ಮಲ್ಪುನಿಂಚ ಪಂದ್ ನಿಗಲೆಗ್ ತೋಜೊಂದುಲ್ಲೆ. ನೆಕ್ಕ್ ನಿಗುಲು ಪ್ಯಾನ್ ಕೇಕ್ ಪಂದ್ಲ ಪನೊಲಿ, ಆಪಮ್ಲ ಪನೊಲಿ, ಅಂಚಂಡ ಬನಾನಾದ ಬ್ರೇಕ್‌ಫಾಸ್ಟ್ ರೆಸಿಪಿಂದುಲ ಪನೊಲಿ ಏನಲ ಲೆಕ್ಕೊಲಿ ನಿಕ್. ಪಂಡ ಮಸ್ತ್ ಈಸಿ ಆದ್ ಬೇಗ ಆದ್ ಆಪಿನಂಚಿನ ರೆಸಿಪಿ ಎಂಚ ಮಲ್ಪುಂದು ತುಕ. ನೆಕ್ಕ್ ಯಾನ್ 4 ಪರಂದಿಗೆ ತೊಂದೆ. ಉಂದು ಪರಂದದೈತೆ ಚುಲ್ಲಿ ಪೂರ ದಿಪ್ಪೆನ್. ಒಂಜಿ ಬೌಲ್‌ಗ್ ಚುಲ್ಲಿ ದೆತ್ತ್ ನೆಕ್ಕ್ ಪಾಡೊಂದುಲ್ಲೆ. ಫೈವ್ ಮಿನಿಟ್ಸ್‌ದಲೆ ಉಂದು ರೆಡಿ ಆಪುಂಡು. ನಿಗಲೆ ಒಂಜಿ ವೇಳೆ ಪರಂದ್ ಪೂರ ಹೆಚ್ಚಾದೆಪ್ಪಲ ಒರೊರ ನಮಕ್ ಅಂತಿನದ ಪರಂದ್ ಮಸ್ತ್ ಪರಂದ್ ದಿಪ್ಪುಂಡು. ಎಡ್ಲ ಜಾಸ್ತಿ ತಿನ್ರೆಗ್ ಕಪ್ಪಾತುಂಡು ಅಂಚ ಇಪ್ಪುಂಡು ಹಾಲ ದಿಪ್ಪುಜಿ. ಆಂಡ ಐತ ಟೇಸ್ಟ್ ಎಡ್ಡೆಪ್ಪುಂಡು ಮಸ್ತ್ ಸ್ವೀಟ್ ಆದಿಪ್ಪುಂಡು. ಅದ ನಿಗುಲು ಒರ ಇಂಚ ರೆಸಿಪಿ ಟ್ರೈ ಮಲ್ತುದು ತೂವೊಲಿ. ಒಂದೆನ್ ಪೂರ ಮ್ಯಾಶ್ ಮಲ್ಪುವೆನ್ ಪರಂದೆನ್. ಮಿಕ್ಸಿ ಜಾರ್ ಪಾಡ್ದುಲ ಒಂದೆನ್ ಗೆತೊನುಲ್ಲೆ ಗ್ರೈಂಡ್ ಮಲ್ತುದು ಇಂಚೆಲ್ಲ ಮಲ್ಪೊಲಿ. ಅವು ನಿಕಲೆಗ್ ಬುಡ್ನ ನಿಕಲೆಗ್ ಒವು ಈಸಿ ಆಪುಂಡು ಅಂಚ ಟ್ರೈ ಮಲ್ತೊಲಿ. ಪೂರ ಒಂದು ಮ್ಯಾಶ್ ಆತುಂಡು. ಇತ್ತೆ ನೆಕ್ಕ್ ಯಾನ್ ಇಲೈಚಿ ಪೌಡರ್ ಪಾಡ್ಯೆ ಒಂಜಿ ಅರ್ಧ ಸ್ಪೂನ್ ದಾತ್. ಬೊಕ ಬೆಲ್ಲ ಅರ್ಧ ಕಪ್ ದಾತ್ ಬೆಲ್ಲ. ಬೆಲ್ಲ ಸ್ವೀಟ್ ತೂದ್ ಪಾಡೊನೊಲಿ ಆತ್ ಈತೆಂದ್ ಪನ್ಪುಜೆನ್. ನಿಕಲೆ ಹೆಚ್ಚು ಕಮ್ಮಿ ಸ್ವೀಟ್ ತೂದ್ ಪಾಡೊನೊಲಿ. ಯಾನ್ ಉಂದು ಮಾತ್ರ ಸ್ವೀಟ್ ಮಲ್ತೊಂದುಲ್ಲೆ. ಇತ್ತೆ ಒಂಜಿ ಕಪ್ಪು ನೆಕ್ಕ್ ಮೈದಾ ಗೆತೊಂದೆ. ಮೈದಾ ಪಾಡೊಡು ತುಂಬು ಉಂದೆನ್ ಮಿಕ್ಸ್ ಮಲ್ತೊನ್ವೆ ಸರೀಟ್. ಬೆಲ್ಲ ಸರಿ ಪರ್ಂದ್ ತೊಟ್ಟು ಮಿಕ್ಸ್ ಆವೊಡು. ಮಸ್ತ್ ರುಚಿ ಆಪುಂಡು ಉಂದು ಒರ ಟ್ರೈ ಮಲ್ತೊಲ್ಲೆ. ಅರ್ಧ ಕಪ್ ದಾತ್ ನೆಕ್ಕ್ ದೈ ಪಾಡೊಂದುಲ್ಲೆ. ಒಂದೆನ್ ಕಡೆಯೋಡು ಬಂದಿಜ್ಜಿ ಬೊಕ್ಕ ಮಿಕ್ಸ್ ಮಲ್ತ್ ಮಸ್ತ್ ಪೊರ್ತು ದಿವೊಡು ಬಂದಾಲೆಜ್ಜಿ ದೈ ಪಾಡ್ದೈ ಬೊಕ್ಕಲ ಸರಿ ಮಿಕ್ಸ್ ಮಲ್ತೊನ್ವೆಂದೆನ್. ಇತ್ತೆನ್ ವಿಸ್ಕರ್ಡ್ ಮಿಕ್ಸ್ ಮಲ್ಪೆ ಎಡ್ಡೆ ಆಪುಂಡು. ದೇ ಪಂಡ ಪರ್ಂದುದ ತುಂಡು ಇತ್ತಂಡ ಬೆಲ್ಲಲ ಸರಿ ನೀರಾದಿತ್ತುಜನ ಕರೆಕ್ಟ್ ಉಂದು ಮಿಕ್ಸ್ ಆಪುಂಡು ಐಕ್ ವಿಸ್ಕರ್ಡ್ ಮಲ್ತೊಂದುಲ್ಲೆನ್. ಸರಿ ಮಿಕ್ಸ್ ಆಂಡ್ತುಲೆ ಇತ್ತೆನ್ ಚೂರ್ ಸೋಡಾ ಪಾಡೊಂದುಲ್ಲೆ ಒಂಚೂರ್ ಪಿಂಚ್ ಚೂರ್ ಜಾಸ್ತಿ ಅತ್ ಸೋಡಾ ಪಾಡೊಂದುಲ್ಲೆ. ದಾಯಕ್ ಪಂಡನ ಜಾಸ್ತಿ ಪೊರ್ತು ದಿಪ್ಪುಜಿ ಐಕಾದ್ ಬೊಕ ಒಂಚೂರು ಉಪ್ಪು. ಇಪ್ಪಲ ಕೆಲವು ಸ್ವೀಟಿಗ್ ಉಪ್ಪುದ ಬೂರ್ಜಂಡ ಐತ ರುಚಿ ಬರ್ಪುಜಿ. ಕೆಲವೆಗ್ ಉಪ್ಪುದ ಅಗತ್ಯ ಇಪ್ಪುಜಿ ಸ್ವೀಟಿಗ್ ಆಂಡ ಇಂಚ ಪೂರ ಮಲ್ತಿನಗ ಚೂರು ಉಪ್ಪು ಪೋಡಾಪುಂಡು. ಅವೆನ್ ಮಿಕ್ಸ್ ಮಲ್ತೊಂಡು ಇತ್ತೆ ಮೈದಾ ಪಾಡೊಂದುಲ್ಲೆ. ಮೈದಾ ಪಾಡ್ದು ಒಂತೆ ಮೈದಾ ಪಾಡ್ ಸರಿ ಮಿಕ್ಸ್ ಮಲ್ತೊನೋಡು. ಫ್ರೆಶ್ ದೈ ಇತ್ತಂಡ ಐತೆ ದೈ ಪಾಡ್ಲ ಮಿಕ್ಸ್ ಮಲ್ಪೊಲಿ. ಇಚ್ಚಿಂದಾಂಡ ನೀರ್ಲ ಆ್ಯಡ್ ಮಲ್ಪೊಲಿ. ಯಾನ್ ನೀರ್ ಪಾಡೊಂದುಲ್ಲೆ. ದೈ ಉಂಡಂದಾಂಡ ಜಾಸ್ತಿ ದೈಲ ಪಾಡೊಲಿ ನೆಕ್ಕ್. ಫ್ರೆಶ್ ಇಪ್ಪುಡು ಬಸ್ ಪುಲಿಪರೆ ಬಲ್ಲಿ. ಸರಿ ಮಿಕ್ಸ್ ಮಲ್ತೊನ್ನೆ. ವಿಸ್ಕರ್ಡ್ಲ ಹಿಟ್ಟುಂಡು ಅವೆನ್ ಪೂರ ದೆತ್ತುದು ಮಿಕ್ಸ್ ಮಲ್ಪೊಡು ಸೈಡ್. ನೆಕ್ಕ್ ಒಟ್ಟುಗು ಎಂಕ್ ಒಂಜಿ ಗ್ಲಾಸ್ ದಾತ್ ಇತ್ತೆನ್ ಓ ಗ್ಲಾಸ್ ಗೆತುಂಡೆ ಆ ಗ್ಲಾಸ್ಡ್ ಒಂಜಿ ಗ್ಲಾಸ್ ದಾತ್ ನೀರ್ ಫುಲ್ ಪಾಡ್ದೆನ್ ನೆಕ್ಕ್ ಮಿಕ್ಸ್ ಆವರೆಗ್. ಇಲ್ಲೆ ಕರೆಕ್ಟ್ ಮಿಕ್ಸ್ ಆತುಂಡು. ಇಡ್ಲಿ ದೋಸೆಗ್ ಪೂರ ನಮ ಎಂಚ ಬ್ಯಾಟರ್ ರೆಡಿ ಮಲ್ಪುವ ಆತೆ ಇತ್ತಂಡ ಯೌಂಡು ಇಟ್ ರೆಡಿ ಆಂಡ್. ಇತ್ತೆ ಗ್ಯಾಸ್ಗ್ ಒಂಜಿ ಪ್ಯಾನ್ ದೀಪೆ. ತವದಿದಲ್ಲಿ ಬೆಚ್ಚ ಆತುಂಡು ನೆಟೆ ಪುಗೆ ಬರೊಂದುಂಡು ಸರಿ ಬೆಚ್ಚ ಆತುಂಡು. ನೆಕ್ಕ್ ಎಣ್ಣೆ ದಾಲ ಪಾಡ್ರೆ ಇಜ್ಜಿ ಫಸ್ಟ್‌ಡ್ ನಾನ್ ಸ್ಟಿಕ್‌ಗ್.
ಇತ್ತೆ ಪ್ಯಾನ್ ಕೇಕ್ ದಂಚ ಕಿಂಜ ಕಿಂಜ ಮಲ್ತೊಂದುಲ್ಲೆ ಇತ್ತೆ ನೆಕ್ ತುಲೆ ಟೇಸ್ಟ್ ಬೋಡತ್ತೆ ನಮಕ್ ಐಕಾದೊಂಚೂರು ಒಂದು ಎಡ್ಮೆ ಪಾಡೊಂದುಲ್ಲೆ ಬುಲ್ದು ಎಡ್ಮೆ ಅಂಚನೆ ಬೊಕ್ಕ ನೆಯ್ಯಿ ಪಾಡ್ವೆ ಅನ್ನಿಕ್ ಪರ್ಂದೆಡ್ ಮಲ್ತಿನ ಉಲ ರೆಸಿಪಿಗ್ ನೆಯ್ಯಿ ಎಡ್ಡೆ ಆಪುಂಡು ಟೇಸ್ಟ್ಗ್ ಅದು 1 ಸ್ಪೂನ್ ದಾತ್ ನೆಯ್ಯಿಲ ಪಾಡೊಂದುಲ್ಲೆ ಅನ್ನಿಕ್ ಗ್ಯಾಸ್ ಮಾತ್ರ ಒಂತೆ ಸ್ಲೋನೆ ದೀಲೆ ಇತ್ತೆ ಬಾಯಿ ಮುಚ್ಚುವೆನೊಂದು ಒಂಜಿ ಸೈಡ್ ಸರಿ ಅದು ಸ್ಲೋ ಗ್ಯಾಸ್ ಇಡ್ ಬೇಯೋಡು ಫಾಸ್ಟ್ ದೀವೊಡ್ಚಿ ಸ್ಲೋ ಗ್ಯಾಸ್ ಇಡ್ ದೀಲೆ ಒಂಜಿ ಸೈಡ್ ಕಾಯ್ದುಂಡು ಎಟ್ಟೆಡ್ ಮಾತ್ರ ಸಾಫ್ಟ್ ಇಪ್ಪುಂಡು ಒಂದು ಗೆಪ್ಪನಗ ಒಂಚೂರು ನಿಧಾನೋಡು ಗೆಪ್ಪೊಡು ಆಪುಂಡು ಇಲ್ಲ ಒಂಜಿ ಸೈಡ್ ಕಾಯ್ದುಂಡ್ಲ ಆಯ್ತು ಕಲರ್ಲ ಶೋಕ್ ಬೈದನು ಕರೆಂಟ್ ದಿಜ್ಜಿ ಖಾಲಿ ಕಾಯ್ದನು ಐಕೆ ಏನು ಬನ್ನಿ ಗ್ಯಾಸ್ ಸ್ಲೋ ದೀಲೆ ನಾವು ಫಾಸ್ಟ್ ಗ್ಯಾಸ್ ದಿಯಂಡ ಫುಲ್ ಒಂದು ಸೈಡ್ ಕರೆಂಟ್ ಪೋಪುಂಡು ಅಂಚ ಅವರೆ ಬಲ್ಲಿ ಟೇಸ್ಟ್ಲ ಹಾಲಾಪುಂಡು ಸ್ಲೋ ಗ್ಯಾಸ್ ಡಿಂಚ ಇದ್ದೆ ತುಲೆ 2 ಸೈಡ್ಲ ಕಾಯ್ದನು ಒಂಜಿ ಪ್ಲೇಟ್ ಪಾಡ್ವೆನ ಅಂಚನೆ ಮುಜಿ ನಾಲ್ನಿಕ್ಲೆಗ್ ಮಲ್ತು ತೋಚೊಂದುಲ್ಲೆ ಒಂದು ಹಿಟ್ಟು ದೀವೊಡು ಬಂದಿಜ್ಜಿ ರೆಡಿ ಆವಡು ಬಂದ ದಾಲೆಜ್ಜಿ ಅದಗದಗನೆ ಮಲ್ಪೊಲಿ ಈಗ ಅವು ಏತ್ ಸಾಫ್ಟ್ ಆತನ್ ಬಂದ್ಲೆ ಅಂತ ತೋಜಾವೆ ಕೂಡ ಅವೆ ಅಂಚನೆ ನೆಯ್ಯಿ ಬೊಕ್ಕ ಎಡ್ಮೆ ಪಾಡ್ವೆ ಒಂದು ಮಲ್ತುದ ನಿಕುಲು ನೆಕ್ಸ್ಟ್ ಬೆಗ್ಲ ದೀವೊಲಿ ದಾಲ ಹಾಲಾಪುಜಿ ಕಾಂಡೆ ಚಾಕ್ ಬೋಡಂದಾಂಡ ದುಮ್ನಾನಿಲ ಮಲ್ತು ದೀವೊಲಿ ಆತೆ ಸಾಫ್ಟ್ ಇಪ್ಪುಂಡು ಬೊಕ ಹಾಲಾಪುಜಿ ಎಡ್ಡೆ ಇಪ್ಪುಂಡು ಸರಿ ಮಾತ್ರ ಕಾಯರೆ ಬುಡ್ಲೆವನ್ ಒಂಜಿ ಸೈಡ್ ಆಯ್ಡ್ ಬೊಕ ಕುಡೊಂದು ಸೈಡ್ ನಮ್ಮ ಮೂತ್ ಪಾಡುವ ತಿರ್ಗದ್ ಪಾಡುವ ಆಯ್ಡ್ ಬೊಕ್ಕಲವು ಸರಿ ಅದು ಕಾಯೋಡು ಕಾಯಿದಿಂದಾಂಡ ಬೊಕ ಹಾಲಾವು ಅದು ಸ್ಲೋ ಗ್ಯಾಸ್ಡ್ ಮೈದಾತೆ ಸರಿ ಉಲತ್ತಿ ಮುಕ್ಕಲ ಬೇಯನ ಮುಟ್ಟ ನಮನ ಅಂಚನೆ ಚೂಸ್ ಕಾಯರೆ ಬುಡ್ಕ ಒಂದುಲ ತುಲೆ ಎಂಚ ಕಾಯ್ದುಂಡು ತುಲೆ ಶೋಕ್ ಕಾಯ್ದುಂಡು ರಡ್ಡ್ ಮರ್ಗಿಲ್ಲ ಒಂದು ಇನ್ಲೈನ್ ಪ್ಲೇಟ್ ಗಿಪ್ಪೆ ಒಂದು ಮಾತೆರೆಗ್ಲ ಇಷ್ಟ ಆಪಿನ ರೆಸಿಪಿ ಜೋಕ್ಲೆಗ್ಲ ಇಷ್ಟ ಅವು ಸ್ವೀಟ್ ಉಂಡು ಮಲ್ಲಗಲೆಗ್ಲ ಇಷ್ಟ ಆಪುಂಡು ನೆಕ್ ಅರಿ ರವ ಅದೆಲ್ಲ ಪಾಡ್ರೆಗಿಚ್ಚಿ ಮೈದಾಡ್ ಮಲ್ತೊಂದುಲ್ಲೆ ಪಟ ಪಟ ಕಾಯುಂಡು ಮಸ್ತ್ ಪೊರ್ತುಲ ತಾಗುಜಿ ಬೊಕ ತುಲೆ ಚೂರು ಸೋಡಲ ಪಾಡ್ದನ ಮಂಚದ್ ದೋಸೆಡೆಂಚ ಒಂದು ಬುರುಂಡು ಕಣ್ಣದಲೆ ಕಂಚನ ಇಟ್ಲ ಬುರುಂಡು ಲಾಯ್ಕ್ ಅದು ಆಪುಂಡು ಕಡಕ್ ಆಪುಜಿತೆಲ್ಲ ಸಾಫ್ಟ್ ಆಪುಂಡು ಕಲರ್ಲ ಶೋಕ್ ಬರ್ಪುಂಡು ನಮಕ್ ನಿಕ್ ಕಲರ್ ಆ್ಯಡ್ ಮಲ್ತಿಜ ಆಂಡಲ್ಲ ಶೋಕ್ ಬರ್ಪುಂಡು ತುಲೆ ಪೂರ ಮಲ್ತದ್ದು ಗೆತ್ತೊನ್ಯಾನೆ ಎಂಚಾತನ್ ತುಲೆ ನಿಗಲ ಒಂಜಿ ಕಟ್ ಮಲ್ತ್ಲ ತೋಜೆ ಕಲರ್ ತುಲೆ ಒಂದು ಸೈಡ್ ಕಾಯ್ದಿಪ್ಪು ಒಂದು ಸೈಡ್ ಹದ ಏತ್ ಬೋಡ ಆತೆ ಸಾಫ್ಟ್ ಅದು ಉಂಡು ತುಲೆ ತಿನ್ರೆಗ್ ರುಚಿಕ್ಲ ಆಯ್ಕೆ ರುಚಿಲ ಉಂಡು ಇತ್ತೆ ಒಂಜಿ 2 ದಿನ ದಿಂಡ ಹಾಲ್ ಆಪುಜಿ ಅಂಚ ಉಪ್ಪುಣೊಂದು ಇಂಕ್ ರೆಸಿಪಿ ಎನ್ನೆಡು ತುಂಬಲವರ ಪರ್ಂದಿಪ್ಪನಗ ಮಲ್ತು ತೆಂಕ್ ಇಷ್ಟ ಆತುಂಡು ಅಂಚ ಅದೇನು ಕುಡೋರ ಟ್ರೈ ಮಲ್ತೆ ಕುಡೋರೆಲ್ಲ ಮಸ್ತ್ ಶೋಕಾಂಡ್ ಅವೆ ನಿಗಲೊಟ್ಟು ಶೇರ್ ಮಲ್ಪುಗ ಪಂದೆ ನಿಗಲೊಟ್ಟು ಇತ್ತೆ ಶೇರ್ ಮಲ್ತೊಂದುಲ್ಲೆ ಒಂದು ರೆಸಿಪಿನ ನಿಕುಲ್ಲ ಟ್ರೈ ಮಲ್ತುದು ತೂಲೆ ದಿನೋಲ ಇಡ್ಲಿ ದೋಸೆನೆ ಮಲ್ತು ಬೋರ್ ಆದಿತ್ತಂಡ ಇಂಚವರ ಟ್ರೈ ಮಲ್ತುಲೆ ಕಾಂಡೆ ಚಾಕ್ ಮಸ್ತ್ ಎಡ್ಡೆ ಆಪುಂಡು ಜಬಯ್ಯದನ ತಿನ್ರೆಗ್ಲ ಎಡ್ಡೆ ಆಪುಂಡು ಚೆನ್ನ ಒಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನುವೇನು ಇಷ್ಟ ಆತಂಡ ಒಂಚಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.